40ನೇ ವರ್ಷದ ವಿಜಯ ವಿಕ್ರಮ ಜೋಡಕರ ಕಮಲ ಸಮಿತಿ ರಿಜಿಸ್ಟರ್ಡ್ ಉಪ್ಪಿನಂಗಡಿ ಪರಮಪೂಜ್ಯ ರಾಜಶ್ರೀ ಡಾಕ್ಟರ್ ಪದ್ಮವಿಭೂಷಣ ಡಾಕ್ಟರ್ ಡಿ ವೀರೇಂದ್ರ ಹೆಗ್ಡೇರ್ನ ಧರ್ಮಾಧಿಕಾರಿಗಳು ಶಿಕ್ಷಕ ಧರ್ಮಸ್ಥಳ ಮೇರ್ನ ಕೃಪಾಶೀರ್ವಾದೋಡು ಅಂಚನೆ ಪುತ್ತೂರದ ಜನಪ್ರಿಯ ಶಾಸಕರ ಅಂಚಿನ ಶ್ರೀ ಅಶೋಕ್ ಕುಮಾರ್ ರೈ ಕೋಡಿಂಬಾಡಿ ಮೇರ್ನ ಸಾರಥ್ಯವು ನಡಪನ ಅಂಚಿನ 40ನೇ ವರ್ಷದ ಉಬಾರ್ ಕಂಬಳೋತ್ಸವ ಬಾರಿ ವಿಜೃಂಭಣೆ ನಡಪರೆ ಉಂಡು. ಈ ಕಂಬಳೋತ್ಸವ ಮಾರ್ಚ್ 28ನೇ ತಾರೀಕು ದಾನಿ ಕಾಂಡೆ ಸಹಸ್ಲಿಂಗೇಶ್ವರ ಮಾಂಕಾಳಿ ದೇವಸ್ಥಾನದ ಒಂದು 8 ಗಂಟೆಗೆ ಉದೀಪನಾದು ಕಂಬಳದ ಏರ್ಕುಲು ಅಂಚನೆ ಗಣ್ಯಾತಿ ಗಣ್ಯರು ಬಿನ್ನೀರು ಬರ್ತದೆ ಉದ್ಘಾಟನೆ ಮಲ್ತದು ಅಲ್ಪಾರ್ದು ಮೆರವಣಿಗೆದ ಮೂಲಕ ಕಂಬಳದ ಏರ್ಕುಲು ಅಂಚನೆ ರಸಿಕ ಗೊಂಬೆ ಬಳಗದ ಗೊಂಬೆದ ನೃತ್ಯ ಅಂಚನೆ ಬ್ಯಾಂಡ್ ವಾದನದೊಟ್ಟಿಗೆ ಗಣ್ಯಾತಿ ಗಣ್ಯರು ಮೆರವಣಿಗೆ ಪಿದಾಡಿರಂಡು. ಆ ಮೆರವಣಿಗೆ ದೇವಸ್ಥಾನದ ಪಿದ್ದಾಂಡ ಮೆರವಣಿಗೆ ಸಾಧಾರಣ ಗಾಂಧಿ ಪಾರ್ಕ್ ಮಟ್ಟ ನಡ್ತೊಂದೇ ಪೋದು 5 ಕಾಲ್ಪಾಡ್ದು ಒಂಚೂರು ಮಾರ್ಗ ಹೈವೇ ಎತ್ತು ನಡೆದ ಅವರ ಅವಲೇ ವಾಹನದ ಮುಖಾಂತರ ಬೋದು ನಮ್ಮ ನೇತ್ರಾವತಿ ನದಿ ಕಿನಾರೆದ ಕೂಟೇಲು ಪನ್ಪನ ಜಾಗೇಡು ನಮ್ಮ ಕಂಬಳ ನಡಪೆರಂಡು. ಅಲ್ಪ ಪೋದು ಕರೆ ಮುಹೂರ್ತ ಆಯರಂಡು. ಕರೆ ಮುಹೂರ್ತ ಸಾಧಾರಣ 9:30 ಗಂಟೆ ಅಂದಾಜು ಕರೆ ಮುಹೂರ್ತ ಆಯರಂಡು. 5 ಕರೆ ಮುಹೂರ್ತ ಆಯ್ನಡುಕ ಅಲ್ಪ ದೀಪ ಪ್ರಜ್ವಲನೆ ಆದು 5 ನಮ್ಮ ಏರ್ಲಿನ ಕರೆಗೆ ಜಪ್ಪನ ಬಡ್ತು ಕಾಂಡೆ 9 ಗಂಟೆಗೆ ಸರಿಯಾದ ನಾಯರ್ದ ಎಲ್ಲಿಯ ವಿಭಾಗದ ಏರ್ಲು ಜಪ್ಪುವ 5 ನಾಯರ್ದ ಮಲ್ಲ ವಿಭಾಗದ ಏರ್ಲು ಜಪ್ಪುವ ಮಧ್ಯಾಹ್ನ ಸಾಧಾರಣ 3 ಗಂಟೆದ ಅಂದಾಜಿಗೆ ಬಲ್ಲದ ಎಲ್ಲಿಯ ಇರ್ಲಿಲ್ಲ ಮಲ್ಲ ಇರ್ಲಿಲ್ಲ ಜಪ್ಪುವ ಅಂಚನೆ ಬೈಯಡು 5 ಗಂಟೆಗೆ ಸರಿಯಾದ ಸಾಧಾರಣ 5:30 ಗಂಟೆದ ಪೊರ್ತುಗಾನಾಗ ಅಡ್ಡ ಹಾಲಾಗೆ ಅಂಚನೆ ಕನ ಹಾಲಾಗೆ ಪನ್ಪುನ ಏರ್ಲುಲ ಜಪ್ಪೆರೋಲ್ಲ ಅಂಚ 5 ಬೈಯಡು 6 ಗಂಟೆದ ಪೊರ್ತುಗು ಸಮಿಂದು ಸಭಾ ಕಾರ್ಯಕ್ರಮ ನಡಪೆರಂಡು. ಈ ಸಭಾ ಕಾರ್ಯಕ್ರಮಡು ನಮ್ಮ ಶಾಸಕರು ಜನಪ್ರಿಯ ಶಾಸಕರು ಅಧ್ಯಕ್ಷತೆ ವಹಿಸೊಂದು ಅಂಚನೆ ನಮ್ಮ ಕನ್ಯಾತಿ ಗಣ್ಯರನ್ನ ಬಿನ್ನೀರು ಬರಬರಲ್ಲೇರು ಮುಕ್ಕಲೇಡು ಸುರಕಾದ UT ಖಾದರ್ ಸತೀಶ್ ಜಾರಕಿಹೊಳಿ ಮಾನ್ಯ ಲೋಕೋಪಯೋಗಿ ಸಚಿವರು ಕರ್ನಾಟಕ ಸರ್ಕಾರ ಅಂಚನೆ ದಿನೇಶ್ ಗುಂಡೂರಾವ್ ಆರೋಗ್ಯ ಬೊಕ್ಕ ಜಿಲ್ಲಾ ಉಸ್ತುವಾರಿ ಸಚಿವರು ಮಂಜುನಾಥ್ ಭಂಡಾರಿ ರಮಣಾಥ ರೈಕುಲು ವಿನಾಯಕ್ ಕುಮಾರ್ ಸುರಕೆ ಸಹಕಾರ ರತ್ನ ಡಾಕ್ಟರ್ ರಾಜೇಂದ್ರ ಕುಮಾರ್ ಬೊಕ್ಕ ಐವನ್ ಡಿಸೋಜರು ಬ್ರಿಜೇಶ್ ಚೌಟೆ ಸಂಸದರು ಕಿಶೋರ್ ಕುಮಾರ್ ಬೊಟ್ಯಾಡಿ DV ಸದಾನಂದ ಗೌಡ್ರು ಅಂಚನೆ ಮಾತ ನಮ್ಮ ಊರದ ಶಾಸಕರನ್ನಕ್ಕೆಲ್ಲ ಬರ್ರವಲ್ಲೇರು 5 ಇತ್ತನ ನಂಗೆ ಬಿನ್ನೇರಾದ ಸುಮಾರು ಗಣ್ಯಾತಿ ವ್ಯಕ್ತಿಗಳನ್ನೆಲ್ಲ ಬರ್ರವಲ್ಲೇರು. ಈ ಕಾರ್ಯಕ್ರಮ ಸಾಧಾರಣ ಒಂಜಿ 9 ಗಂಟೆ ಅನಗ ಸಭಾ ಕಾರ್ಯಕ್ರಮ ಮುಗಿಯೋಂಡು ಈ ಸಭಾ ಕಾರ್ಯಕ್ರಮ ಮಧ್ಯೋಡು ಸಭಾ ಕಾರ್ಯಕ್ರಮ ಮುಗಿಲೆಕ್ಕನೇ ಮುಕ್ಕಲೊಂಜಿ ನೇತೊಂಜಿ ವಿಶೇಷ ಎಂಜಿನ ಮಂಡಂದ ಒಂಜಿ ನಮ್ಮ ಸಭಾ ಕಾರ್ಯಕ್ರಮ ಒಂಜಿ 3 ಜನಕ್ಕೆ ಸನ್ಮಾನ ಮನ್ಪೆರೋಲ್ಲ. ಒಂಜಿ ಮಾಸ್ಟರ್ ಪ್ಲ್ಯಾನರಿ ಪಂಡದ ಮಾತೆರೆಗಳ ಗೊತ್ತಿತ್ತು ಅಂಚಿ ವಿಚಾರ ಒಂಜಿ ಉದ್ಯಮ ಕ್ಷೇತ್ರದರು SK ಆನಂದೇರು ಮೇರೆಗೆ ಒಂಜಿ ಸನ್ಮಾನ ಮನ್ಪೆರೋಲ್ಲ. ಅಂಚನೆ ಸದಾಶಿವ ಸಾಮಾನಿ ಸಂಪಿಗದಡಿ ಮಠಂದ ಬೆಟ್ಟು ಬೇರೆ ಕಂಬಳ ಕ್ಷೇತ್ರಡು ಒಂದು ಹಿರಿಯ ವ್ಯಕ್ತಿ ಪಂಡ ಆರು ಏರ್ಲೆನ ಪರುತೂಪುನು ನಿಶಾನಿದ ಈ ಕನಹಲಾಗಿದ್ದಾಗ ನಿಶಾನೆ ತೂಪುನ ಅಂಚನೆ ಮಂಜೊಟ್ಟಿದ ಕೆಲಸಡು ಅಂಚೆ ಪೂರ ಅರಂತೆ ಎರುಕುಲ್ ನೆಟ್ಟು ಪಲಗನಾರು ಅಂಚೆ ಆರೇಗ್ಲೊಂಜಿ ಸನ್ಮಾನ ಮನ್ಪೆರೋಲ್ಲ. 5 ಬೆಳ್ಳಿಪ್ಪಾಡಿ ಕೊಡಪಟ್ಟಿಯ ಸುರೇಶ್ ಕೃಷ್ಣಯ್ಯ ಆಚಾರ್ಯ ಬೇರೆ ಕಂಬಳದ ಎರ್ಲೆಲ್ಲ ಕಟ್ಟದು ಅಂಚನೆ ಶಿಲ್ಪಶಾಸ್ತ್ರೋಡ ಪಲಗನಂಚಿನ ಒಂಜಿ ವ್ಯಕ್ತಿ ಆರೇಗ್ಲ ನಮ್ಮ ಸನ್ಮಾನ ಮನ್ಪೆರೋಲ್ಲ. 5 ಅದಿಶ್ ಶೆಟ್ಟಿ ಬರಮೇಲು ಬೇರೆ ರಾಷ್ಟ್ರೀಯ ಜೂನಿಯರ್ ಕಬಡ್ಡಿ ಚಾಂಪಿಯನ್ಶಿಪ್ದ ಒಂಜಿ ಆಟಗಾರರು ಮುಕಲೆ ಮಾತ ಸನ್ಮಾನ ಮನ್ಪೆರೋಲ್ಲ. ನಮ್ಮ 5 ವಿಶೇಷ ಆಕರ್ಷಣೆಗಾದ ವಶಿಷ್ಠ ಸಿಂಹ ಅಂಚನೆ ಸ್ವರಾಜ್ ಶೆಟ್ಟಿ ಸನಿಲ್ ಗುರು ಅರವಿಂದ್ ಬೋಲಾರ್ ಪುಷ್ಪರಾಜ್ ಬೊಲ್ಲಾರ್ ಭವ್ಯ ಪೂಜಾರಿ ಮುಕ್ಕಲು ಪೂರ ಬತ್ತದೊಂಜಿ ವಿಶೇಷ ಮೆರುಗುಲ್ನ ಕೊರ್ರೆವಲ್ಲೇರು. ಸುಕೃತ ನಾಗ್ ಮುಕ್ಕಲು ಒಂಜಿ ವಿಶೇಷ ಆಕರ್ಷಣೆ ನಮ್ಮೊಟ್ಟಿಗೆ ಬತ್ ಸೇರಿರಲ್ಲೇರು. ಮನದ್ದಾನಿ ನಮ್ಮ ಕಾರ್ಯಕ್ರಮ ಸಾಧಾರಣ ಎಂಕಲಂಜಿ ಆಶೆ ಅಂಚನೆ ಮಣ್ಣೊಂಜಿ ಮಾತಾದಿಗಳ ಎಡ್ಡೆ ಏರ್ಲು ಬತ್ತೊಂದುಲ್ಲ ಅಂಚನೆ ನಮ್ಮ ಆಡೆಗಳ ಒಂಜಿ ಸಾಧಾರಣ ಒಂಜಿ 150 ಜೋಡು ಏರು ಬರ್ಪುನು ಪನ್ಪುನಂಜಿ ನಿರೀಕ್ಷೆ ಇಲ್ಲ ಎಂಕಲವಲ್ಲ ಅಂಚ ಐಕ್ ಬೋಡಾಯಿನಂಚಿನ ವ್ಯವಸ್ಥೆಲು ಪೂರ ಆವೊಂದುಂಡು.
అయిన మనద్దని ಏತು ಪೊರ್ತುಂದು ಬಂದ ಇಂಗ್ಲೇ ಈ ಗಂಟೆ ಬಂದ 24 ಗಂಟೆ ಒಂಜಿ ನಮ್ಮ ಕಂಬ್ಳೋನು ಮುಗಿಪೋಣ ಒಂಜಿ ಆಶೆ ಇಲ್ಲ ನಮ್ಮ ಸಮಿತಿ ತಕ್ಕ ಮಾತೇರ್ಲ ಆಶೆ ಅಂಚೆ ನಮ್ಮ ಶಾಸಕನ ಒಂಜಿ ಆಶೆ ಉಂಡು ಆಯ್ನಾದು ಬೇಗ ಮುಗಿತದ್ದು ಎರ್ಲೇನ ಯಜಮಾನ್ಯಾಗಲೆಲ್ಲ ಬೇಗ ಬೇಗ ಇಲ್ಲಡೆ ಹೋಗ್ಲೇಕ ಒಂಜಿ ವ್ಯವಸ್ಥೆ ಆವಡು ಒಕ್ಕ ಮನತನಿ ಬಹುಮಾನ ವಿತರಣೆ ಆರಂಡು ಬಹುಮಾನ ವಿತರಣೆಗೆ ಮಸ್ತ್ ಗಣ್ಯಾತಿ ಗಣ್ಯರು ಬರ್ತದೆ ನಮ್ಮೊಟ್ಟಿಗೆ ಪಾಲ್ಗೊಳ್ಳೇರು ಅಂಚನೆ ಐದು ಬುಕ್ಕ ಈ ನಂಗೆ ಬೋಡಾಯಿನಂಚಿನ ಐಕೊಂಜಿ ಬಹುಮಾನದ ವ್ಯವಸ್ಥೆಯಲ್ಲಿ ಪುರಂಡು ಈ ಬಹುಮಾನಡು ಕನಹಲಗೆ ವಿಭಾಗ ಪಂಡದುಂಡು ಐಟ್ ಪ್ರಥಮವಾದ 1.5 ಪವನ್ ಬಂಗಾರ ಕೊರ್ಪ ಬೊಕ್ಕ ದ್ವಿತೀಯ 1 ಪವನ್ ಅಂಚನೆ ಐನೊಟ್ಟಿಗೆ ಟ್ರೋಫಿಲ ಪುರಂಡು ಬೊಕ್ಕ ಅಡ್ಡ ಹಲಗೆಡು ಪ್ರಥಮ 1 ಪವನ್ ದ್ವಿತೀಯ ಅರ್ಧ ಪವನ್ ಬಲ್ಲದ ಹಿರಿಯ ವಿಭಾಗಡು ಪ್ರಥಮ 1.5 ಪವನ್ ಅಂಚನೆ ಟ್ರೋಫಿಲ ದ್ವಿತೀಯ ಪವನ್ ಬಹುಮಾನ ದ್ವಿತೀಯ 1 ಪವನ್ ಅಂಚನೆ ಅವಳ ಐಕ್ಲ ಟ್ರೋಫಿ ಉಂಡು ಅಂಚನೆ ಬಲ್ಲದ ಎಲ್ಲಿಯ ವಿಭಾಗಡು ಪ್ರಥಮ 1 ಪವನ್ ದ್ವಿತೀಯ ಅರ್ಧ ಪವನು ಮೊಕ್ಕಲಿಗೆಲ್ಲ ಟ್ರೋಫಿ ಕೊರ್ರಂಡು ವಿಜಯ ವಿಕ್ರಮ ಟ್ರೋಫಿ ಕೊರ್ರಂಡು ನೇಗಿಲು ಬುಕ್ಕ ಒಂದು ನಾಯರ್ದ ಮಲ್ಲ ವಿಭಾಗಡು 1.5 ಪವನ್ ಅಂಚನೆ ಟ್ರೋಫಿ ದ್ವಿತೀಯ 1 ಪವನ್ ಐಟ್ಲ ಟ್ರೋಫಿ ಅಂಚನೆ ನಾಯರ್ದ ಎಲ್ಲಿಯ ವಿಭಾಗಡು ಪ್ರಥಮ 1 ಪವನ್ ದ್ವಿತೀಯ ಅರ್ಧ ಪವನ್ ಮೊಕ್ಕಲಿಗೆಲ ವಿಜಯ ವಿಕ್ರಮ ಟ್ರೋಫಿ ಕೊರ್ರಲ್ಲ ಕೊಂಚ ವಿಶೇಷ ಎಂಚಿನ ಮಣ್ಣನ ಈ ಸರಿ ಎಂಕ್ಲಂಜಿ ನಿರ್ಧಾರ ಅಂತ ಎಂಚ ಮಣ್ಣನ ಈ ಕನವಿ ಹಲಗೆ ವಿಭಾಗಡು ನಮ್ಮೊಟ್ಟಿಗೆ ಎರ್ಲನ್ನ ಭಾಗವಹಿಸಕ್ಕೆ ಉಂಟು ಆಕಲಿಗೆ ಮಾತ ಜತ್ತಿನಂಚಿನ ಎರ್ಲಿನ ಯಜಮಾನಕ್ಲಿಗೆ ವಿಜಯ ವಿಕ್ರಮ ಟ್ರೋಫಿ ಪನ್ಪುಂಡು ಐನು ಕೊರ್ದು ಗೌರವಿಸಾರಲ್ಲ ಬೊಕ್ಕ ನೆತ್ತೊಂಜಿ ಬೊಕ್ಕೊಂಜಿ ವಿಚಾರ ಅಂಚಿನಂಡ ಕನಹಲಗೇಡು ಬಹುಮಾನ ತಿಕ್ಕೊಡ್ನಾಂಡ ಆಕಲಿ ನಿಶಾನೆಗೆ ನೀರು ಪಾಡ್ದೆ ಕರಿಯೋಡು ಅಂಚೆತ್ತನ ಮಾತ್ರ ಆಗಲಿ ಬಹುಮಾನ ಅವು ನಮ್ಮ ಇಡೀ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಅಂಚನೆ ಉಡುಪಿ ಜಿಲ್ಲೆದ ಜಿಲ್ಲಾ ಸಮಿತಿ ದಕ್ಕಲೊಂದು ನಿರ್ಧಾರ ಹಿಡಿದು ನಮ್ಮ ಅಂಚ ಗೆತ್ತೊಂದ ಬಲ್ಲೆ ಟ್ರೋಫಿ ವಿಜಯ ವಿಕ್ರಮ ಟ್ರೋಫಿ ಕನಹಲಗೆ ಮಾತ್ರ ಒಂಜಿಗೆ ಮಾತ್ರ ಅವೇ ಕನಹಲಗ ವಿಭಾಗಡು ಇಜ್ಜಿ ಮಾತೇಕ್ಲತ್ತು ಅಲ್ಲಿ ಬರೆದಿದೆ ವಿಶೇಷವಾಗಿ ಐಟು 10 ಜೊತೆ 12 ಜೊತೆ ಐಡಿ ಹೆಚ್ಚಿಗೆ ಪೂಜೆ ದಾಯ ಮಾತ್ರ ಅನ್ಕೊಂಡ ಕನೆಹಲೆಗೆ ಒಂದು ವಿಶೇಷವಾದ ತುಂಬುದು ಕನೆಹಲ ವಿಭಾಗ ಮಾತ್ರ ಇತ್ತು ಕನೆಹಲ ವಿಭಾಗ ಎಲ್ಲಿ ಆತು ಬೇಲೆ ಉಂಟಾಗಲಿ ಕೆಲ್ಲಿಂದ ಭಾಗವಹಿಸೋದಕ್ಕೆ ಆಗಲಿ ಪ್ರಾಶಸ್ತ್ಯ ಎಷ್ಟು ಪ್ರಾಶಸ್ತ್ಯ ಮಾತ್ರ ಪ್ರಾಶಸ್ತ್ಯ ಉಂಟು ಕನೆಹಲ ವಿಭಾಗ ಸೀನಿಯರ್ ಲೆಕ್ಕ ಕನೆಹಲಗೆ 2 ಇಯರ್ ಆತ ಆಕರ್ಷಣೀಯವಾದ ಸ್ಪರ್ಧೆ ಐಕೆ ಸ್ಪರ್ಧೆ ನೀರು ಬಹುಮಾನ ವಿಶೇಷವಾದ ಒಂದು ಆಗಿದ್ದವರು ಐಕೆ ಒಂದು ಮಾತು ಭಾಗವಹಿಸೋರು ಹೆಚ್ಚಿನ ಸಂಖ್ಯೆ ವಿಶಿಷ್ಟ ಸರ್ಕೆ ಪಾರ್ನೆ ಇರಲಿಲ್ಲ ಫಲ ಕಟ್ಟಿಯಾರ ಸೀನಿಯರ್ ಇರಲಿಲ್ಲ ಫಿಕ್ಸ್ ಉಂಟು ಒಂದು 3 ಇಯರ್ ಒಂದು ಕೊಡಲಿ ಆಯ್ತು ಭಾರಿ ಕ್ಷೀಣ ಆಗಿತ್ತು 3 ಜೊತೆ 2 ಜೊತೆಗೆ ಎತ್ತಿತ್ತು ಇತ್ತ 10 ಜೊತೆ ಊಟ ಬಂತಂದ್ರೆ ಮಾತೇಳಿ ಒಂದು ಅವಕಾಶ ಉಟ್ಪಾಡು ಬುಕ್ಕೊಂದು ನೀರು ತೂದೆ ಬಹುಮಾನ ನೀರು ಹಾಕಣೆ ಬಹುಮಾನ ಅನ್ನೋದಕ್ಕ ಯಾಕೆ ಭತ್ತನ ಬರೀ ಒಂದು ಅವಕಾಶ ಆಜರೆ ಕೋಲು ನಿಶಾನಿ ಏಳನೇ ಕೋಲು ಹಾಕುನ ಪ್ರಥಮ ಬಹುಮಾನ ಮುಂಜಾನೆ ಕೋಲು ಆಜರೆ ಕೋಲು ಇಲ್ಲ ಅದಕ್ಕೆ ಅವಾಗ ಆಕೆ ಮೋಹನ ಲಕ್ಷ್ಮಣ ನಿತ್ಯರತಿ ಫಸ್ಟ್ ಪ್ರೈಸ್ ಸಿಕ್ಕಿದ್ರಲ್ಲಿ ಫಸ್ಟ್ ಪ್ರೈಸ್ ಸಿಕ್ಕಿದ್ರಲ್ಲಿ ಇಡೀ ನೆಟ್ ಫೋಟೋಗ್ರಫಿ ಕೆಲ ದೂರ ಚಾರ್ಮು ఒక మాత విభాగಗಳ ಸಾಲು ಉಂಟು ಹಿಂದಕ್ಕೆ ಸಾಲಿದ್ದಿ ಹಿಂದಕ್ಕೆ ನಿಶಾನಿ ಮಾತ್ರ ಇದೆ ನೈಟ್ ರಡ್ಡು ವಿಭಾಗಗಳು ಅಡ್ಡಪ ಹಲಗೆಲ್ಲ ಕಣ ಹಲಗೆಗೆಲ್ಲ ಐನ ಎರುಲೇನು ಒಯ್ನು ಇಕ್ಕ ಬದಲಾವಣೆ ಮಲ್ತ ಕಟ್ಟುನಲ್ಲಿ ಆ ರಡ್ಡೆ ವಿಭಾಗ ಮಾತ್ರ ಅವು ಯೂಸ್ ಆಪನೆ ಬೊಕ್ಕ ಐನ ನಗ ಬೋಡಾಣ ಬಲ್ಲಿಗೆ ಯೂಸ್ ಮಾಡ್ತಾರೆ ಆಪುಜ ಈ ಮಲ್ಲೆ ನಾವು ಏನಿಲ್ಲ ಗೊತ್ತಿದ್ದಿ ಓರ ಪಲಾಯಡ್ ಕಟ್ಟದ ಓರ ಒಂದು ಎಲ್ಲಿನ ಪಲಾಯಡ್ ಕಟ್ಟದ ಬೊಕ್ಕ ಹೂವೇ ಬೇತೆ ನಾಯಕ ಎಲ್ಲಿ ನಾಯಕ ಮಲ್ಲೆ ಎಲ್ಲಿ ಆದಿತ್ತನೆ ಭಾಗವಹಿಸರ ಐನ ಉಪಯೋಗ ಅವು ಆ ವಿಭಾಗ ನೆಕ್ಕ ರಡ್ಡೆಗೆ ಮಾಡ್ತಾರೆ ಅಡ್ಡ ಹಲಗೆಲ್ಲ ಕಣ ಹಲಗೆಲ್ಲ ರಡ್ಡು ವಿಭಾಗದಕ್ಕೆ ಐನ ವೈಕ್ ಬೋಡಕ್ಕೆ ಸ್ಪೀಡ್ ಮಾತ್ರ ವೇಗದ ಮಿತಿ ಐಕ್
ಸ್ಪೀಡ್ ಇತ್ತಲ್ಲ ಆಯ್ಕೆ ಒಂದುಂಟು ಪಣ್ಣಾಗ ಸಾಲದ ಸ್ಪರ್ಧೆ ಉಂಟು ಸಾಲು ನೆಕ್ಕೀಜಿ ಕಣಾಲಾಗಿ ಈಗ ನಿಶಾನಿಗೆ ನೀರು ಆಯಿಸಂಡ ಮಾತ್ರ ಪ್ರೈಸ್ ಅವೇ 150 ಜೋಡಿದ ಅಂದಾಜು ನಮ್ಮ ಲೆಕ್ಕಾಚಾರ ಕರಿವರ್ಷ 131 ಜೋಡಿ ಬರ್ತದಂಡು ಈ ಸರಿ 150 ಬರು ದಯಣ ಮಾಡಿ ಪುತ್ತೂರು ದಾಯ ಪಣ್ಣ ನಾವು ಅಂತೆ ನಮ್ಮ ಕಂಬಳ ಬೇಗ ಅಪ್ಪನ ಬರ್ತು ಇತ್ತೆ ಈ ದಾದಾಪನ ಗೊತ್ತಾನೆ ಇದು ಸೀಸನ್ ಇದೇಗ ದೊಂಬುದ ಸೀಸನ್ ಅಪ್ಪಡೆ ಐಡ್ದವರ ಒಂತೆ ಕಷ್ಟ ಅಪ್ಪಣ ಬರ್ರಿ ಇರಲಿ ಅಂತೆ ಕೊಂಡ್ರು ಜೀರರು ಮತ್ತೆ ಒಂದು ಪಕ್ಕ ಸ್ಪರ್ಧೆ ಇತ್ತನಾಗ್ಲಿ ಕನಾರ ಪೇರು ಪುರ ಅಂಚ ಅವತ್ತಂದೆ ನಮ್ಮ ಉಪ್ಪಿನಂಗಡಿ ಬೊಕ್ಕ ಒಂಜಿ ವಿಚಾರ ಇಂಕಲ ಒಂಜಿ ವಿಶೇಷವಾದ ದಾದ ಬಣ್ಣದಂಡ ಇತ್ತೆ ನಮ್ಮ ಸಭಾ ವೇದಿಕೆ ಒಪ್ಪಡು ವೇದಿಕೆದ ಎದುರುದಕ್ಕೆ ಒಂಜಿ ಮಂಜೊಟ್ಟಿಂದ ಪನ್ಪ ನಮ್ಮ ಈ ಮಂಜೊಟ್ಟಿಗೆ ಏಪಲ ನಮ್ಮ ಈ ನೆರಳಿಗೆ ಬಡೋದು ನಮ್ಮ ದಾಲ ಮಲ್ತೊಂದಿಜ್ಜಾಂಡು ಈ ಸರಿ ವಿಶೇಷವಾದ ದಾದವಂತ ಬಣ್ಣದಂಡ ಫುಲ್ಲು ಮೆಸ್ಸು ಪಾಡ್ದು ಸಾಧಾರಣ ರೆಫ್ರಿನಾಕಲು ಕುಲ್ಲು ನಾಡೇಟ ಮಂಜೊಟ್ಟಿ ಕರೀದು ರೆಫ್ರಿನಾಕಲು ಕುಲ್ಲು ನಾಡೇಟಲ್ಲ ಬಾರಿ ಪೂರ್ಲದ ನೆರಳಿದ ಅವಕಾಶ ಮಂತದ್ದು ಬಾರಿ ಪೂರ್ಲು ಕೊಡ್ತಾ ಪಂಡ ಅವು ತುಯರ್ನೆ ಬಾರಿ ಪೂರ್ಲು ತುಂಬ ಇಂಗ್ಲಿಗೆ ವೇದಿಕೆಗೆ ದೊಂಬು ಪೂರ ಅಂತಡು ಅಂಚಿನಡೆ ಇರೆಗೆ ದಾಲ ಅಂಜಿ ನೀರೇಳು ಎರು 10 ನಾಲ್ಕಲೇಗೆ ಅಥವಾ ಎರುಕ್ಕುಲೇನು ಕೊಣ ತುಂತಾವನಾಗ್ಲೇಗೆ ದಾಲ ಸಮಸ್ಯೆ ಅಂತೂ ಗಂತುಡಿ ಎಂಚೆಲ್ಲ ಪಾಡ್ದುಪ್ಪುಂಡು ಅಣ್ಣ ಮೂಲ ಈ ಸರಿ ವಿಶೇಷ ದಯಪಣ್ಣ ನನಗೆ ಮಲ್ಲ ಬಜೆಟ್ಲ ಉಂಟು ಬಣ್ಣ ಖರ್ಚಿಲಾಕಿ ಜಾಸ್ತಿ ಮಲ್ಲ ದೊಂಪ ಮನ್ಪೋಡು ನಮ್ಮ ವೇದಿಕೆ ತೋಜುಡು ಮಲ್ಲ ದೊಂಪ ಮನ್ಪೋಡು ಅಂಚ ಬೊಕ್ಕ ಓ ಈಜಿನ ವೇದಿಕೆ ಬರ್ಲು ತೋಜಿ ಬೊಕ್ಕೊಂಜಿ ಎಂಜಿನ ಮಣ್ಣಂದ ಬತ್ತಿನಂಚಿನ ಎರುತ್ತಾಕಲೆಗೆ ಆವಾಡು ಪರಿಚಾಕಿರದಾಕಲೆಗೆ ಆವಾಡು ಒವೇ ಒಂಜಿ ತೊಂದರೆ ಆರಲಿ ಅನ್ನೋ ಉದ್ದೇಶ ಅಕಲೆ ಬೋಡಾಯಿನಂಚಿನ ಮೂಲ ಸೌಕರ್ಯವನ್ನು ನಮ್ಮ ಅಲ್ಪ ಈ ಸರಿ ಒದಗಿಸ್ತದ ಕರಿವರ್ಷಲ ಮಲ್ತದ ಅಂಚೆ ವಿಶೇಷವಾದ ಐನಲ ಪರ ಅಂಚನೆ ನೀರ್ದ ವ್ಯವಸ್ಥೆಗಳು ಟಾಯ್ಲೆಟ್ ಅವು ಮಸ್ತ್ ಎತ್ತರ ಐಡ್ಲ ಎತ್ತರ ಸ್ಟೇಜ್ ಇರಲಿಲ್ಲ ಎತ್ತರ ಅದು ఆయన ಮಲ್ತದ ಸಾಧಾರಣ ಈಗ 2 ಲಕ್ಷ ರೂಪಾಯಿ ಬಜೆಟ್ ಆಗಿ ಖಾಲಿ ಐಕ್ಕಿ ಅವು ಜನ ಪಂಡ ಇಜ್ಜಿಂದ ಇರೇಗ ಅವು ಮೆಸ್ಪಾಡು ಮಲ್ತಿಜ್ಜಿಂದ ದಾದಾಪನ ಮಾಡಂದ ಅವು ಈ ಇಂದು ಪಾಡು ಇರುತ್ತೆ ಶ್ಯಾಡೋ ನೈಟ್ ಪಾಡು ಇರುತ್ತೆ ಅಡಿಗೆ ಗಾಳಿ ನನ್ನ ನದಿತ ಬರಿಟಾಯಿ ನೆಡ್ದ ನಮ್ಮ ತುದಿತ ಬರಿಟಾಯಿ ನೆಡ್ದವರ ಗಾಳಿದ ಅದೊಂದು ಜಾಸ್ತಿ ಇಪ್ಪುಂಡು ಅಂಚದ ಐಕೆ ಅವು ಇರೆಗೆ ನೆಟ್ ರಾಪುಂಡು ಕಡಿದಲ ಬೂರುಂಡು ಐಕೆ ಕೊಡೋದು ಮೆಸ್ ಅಳವಡಿಸೋದು ಐಡ್ದು ಬುಕ್ಕ ಐಕೆ ಅವು ಸ್ಟೇಟ್ಮೆಂಟ್ ನಿತ್ತಗೆ ಅವು ಐಟ ಗಾಳಿ ಮಿತ್ತಗೆ ಪ್ರಶ್ನೆ ರಾಪುಂಡು ನೀರೇಳದ ಅಂಶ ಒಂದು ತಿಕ್ಕು ನೆಲರ್ದು 25-30 ಫೀಟ್ 40ನೇ ವರ್ಷದ ವಿಜಯ ವಿಕ್ರಮ ಜೋಡಕರ ಕಂಬಳ ಸಮಿತಿಗೆ ಮಾಧ್ಯಮದ ಮಿತ್ರರು ನಿನ್ನೊಂದು ಪೊರ್ಲುಡೆ ಮಾತ ಜನಕಲೆಗೆ ತೆರಿಪಾದ ಕೊರದು ನಮ್ಮ ಕಂಬಳಾಭಿಮಾನಿಗಳು ಜಾಸ್ತಿ ಸಂಖ್ಯೆಡ್ ಬರ್ತದೆ ನಮ್ಮ ಕಂಬಳವನ್ನು ತೂಡು ನಿಕ್ಕಲ ಮಾತೇನಲ್ಲ ಒಂಜಿ ಅವಕಾಶ ಎಂಕ್ಲೆಗೆ ತಿಕ್ಕೋಡು ಸಹಕಾರ ಪೂರ್ಣ ಸಹಕಾರ ನಿಕ್ಲು ಕೊರ್ಪರ್ಮನ ನಂಬಿಕೆ ಎಂಕ್ಲೆಡೊಂಡು ಅಂಚೆ ದಯಮಾಡ ಸಾಸಕೆರೆಗೆ ಅಧಿವೇಶನದ ಒಂಜಿ ತುರ್ತು ವಿಚಾರ ಇತ್ತು ನಡೆದವರ ನಿಜವಾದ 6 ಬತ್ತದ ಕುಲುವನಂಚಿನ ಈ ಒಂದು ವೇದಿಕೆ ಅಂಡ್ ಆರ್ನ ಅನುಪಸ್ಥಿತಿ ಎಂಕ್ಲ ಮಾತೆಲ್ಲ ಸಮಿತಿದ ಪದಾಧಿಕಾರಿಗಳು ಬತ್ತದ ನಿಕ್ಲೊಟ್ಟಿಗೆ ಸೇರಿದು ಈ ಕಾರ್ಯಕ್ರಮವನ್ನು ಮಲ್ತೊಂದಲ್ಲ. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ. ನವರತ್ನ ಎಲೆಕ್ಟ್ರಿಕಲ್ ಅಂಡ್ ಪ್ಲಂಬಿಂಗ್ 25 ವರ್ಷಗಳಿಂದ ನಂಬಿಕೆ ಗುಣಮಟ್ಟದೊಂದಿಗೆ ವಿಶ್ವಾಸಾರ್ಹ ಸೇವೆ. ಒಂದೇ ಸೂರಿನಡಿ ಅತ್ಯಂತ ಕಡಿಮೆ ಬೆಲೆಗೆ ಗುಣಮಟ್ಟದ ವಸ್ತುಗಳು. ಎಲೆಕ್ಟ್ರಾನಿಕ್ಸ್, ಪ್ಲಂಬಿಂಗ್, ಹಾರ್ಡ್ವೇರ್, ಹೋಮ್ ಅಪ್ಲಯನ್ಸಸ್, ಸ್ಯಾನಿಟರಿ, ಎಲ್ಇಡಿ ಲೈಟ್ಸ್. ನವರತ್ನ ಎಲೆಕ್ಟ್ರಿಕಲ್ ಅಂಡ್ ಪ್ಲಂಬಿಂಗ್, ಸಚಿನ್ ಟ್ರೇಡರ್ಸ್ ನ ಮುಂಭಾಗ, ಮುಖ್ಯ ರಸ್ತೆ, ದರ್ಬೆ, ಪುತ್ತೂರು. ಸಂಪರ್ಕಿಸಿ 9003814451 9945521951 990178461.